ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇಂಚೆಲ್ಲರು ಮಾತಾಡಲ್ಲ ಸೌಖ್ಯನ ಯಾರಂತೂ ಮಸ್ತ್ ಸೌಖ್ಯ ಇಲ್ಲ. ಇನ್ನಿ ಡೇ ಬರ್ತದು ಫ್ರೈಡೇ ಲಾಗ್ನ ಶೂಟ್ ಮಲ್ತೊಂದುಲ್ಲ. ಮಸ್ತ್ ದಿನಂಡು ಲಾಗ್ ಅಪ್ಲೋಡ್ ಮಲ್ಪಂದೆ ದಾಯಪಂಡ್ ಇಂಕುಲ್ ಮುರುಡೇಶ್ವರ ಪೋದಿತ್ತ ವಾಯ್ ಬೊಕ ಶೃಂಗೇರಿ ಪೋಯ. ಸೊ ಮಸ್ತ್ ಬ್ಯುಸಿ ಇತ್ತೆ ಅಂಚನೆ ಎಡಿಟಿಂಗ್ ಮಲ್ಪರಲ್ಲ ಹಿಂಗೆ ಟೈಮ್ ಇತ್ತೀಚಿ ಅಂಚಾದು ಇನ್ನಿ ಲಾಗ್ನ ನಿಕ್ಲಿಗೋಸ್ಕರ ಶೂಟ್ ಮಲ್ತೊಂದುಲ್ಲ. ಡೈಲಿ ಲಾಗ್ನ ಶೂಟ್ ಮಲ್ಪುಗ ಪಂದು ಇನ್ನಿತ ಲಾಗ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲ. ಸೊ ಶೃಂಗೇರಿದ ಲಾಗನ ನಿಕ್ಲಿಗೆ ಈ ವಿಡಿಯೋಡು ಅಟ್ಯಾಚ್ ಮಲ್ತದಿಪ್ಪೆ ತೂಲೆ ಅಂಚನೆ ಮೇರೆ ಇನ್ನಿ ರಜೆ ಆ್ಯಕ್ಚುಲಿ ಅರೇಕ್ ಜ್ವರ ಬೈದಂಡು. ಸೊ ಟ್ರಿಪ್ಪು ಮತ್ತು ಪೋದು ಬರ್ತದೆ ಒಂದೇ ದಿನ ಟ್ರಿಪ್ಪು ಬೈನಿದಲ್ಲ ಬಂಗ ಇತ್ತೀಚಿ ಬಂಡ ಜರ್ನಿ ಜಾಸ್ತಿ ದಾಲ ಇಜ್ಜಿ ಬಂಡ ಟ್ರೈನ್ ಇಡತ್ತೆ ಟ್ರೈನ್ ಆದ್ದಲ್ಲ ಸುಸ್ತಾಪುಜಿ ಬಟ್ ಅರೇಕ್ ಸುಸ್ತಾತಂಡು ಅಂಚಾದು ಜ್ವರ ಬೈದಂಡು. ನೆಕ್ಸ್ಟ್ ತಿರುಗು ಇರತ್ತ ಅಂಚಿ ಇಂಚಿ ಇಲ್ಲಡಂತೂ ಒಂಜಿ ಗಳಿಗೆ ಫುಲ್ಲು ಜೇರ ಬೇಲೆ ಅಂಚನೆ ಗೊಬ್ಬುನ ಅಂಚಪುರ ಪೋದು ಪಿದೆ ಬರ್ನಾಗ ಸಾಕಾಪು ಅಂಚದು ಮೇಕೈ ಬ್ಯಾನ ಅಂಚನೆ ಜ್ವರಗೆ. ಸೊ ಕಾಂಡೆ ಹಾಸ್ಪಿಟಲ್ ಪೋದು ತೋಚ್ಪದು ಬೈದ ಇತ್ತ ಟ್ಯಾಬ್ಲೆಟ್ ಮದಗೆ ತೊಂದು ವನಸ್ಪುರ ಮಲ್ಪದು ಜೇದೇರು ದಿನಾಡತ್ತ ಲಾಗ್ ಮಲ್ಪಂದೆ. ಸೊ ಕರೆಕ್ಟ್ ಟೈಮ್ಗೆ ಅಪ್ಲೋಡ್ಲ ಇತ್ತೆ ಮಲ್ತೊಂದು ಇಚ್ಚಿ ಕೆಲವು ಜನ ಮೆಸೇಜ್ ಮಾತಕ್ಕೆ ಏನೊಂದಿಲ್ಲ ಅರ್ಧಾನ ವೀಡಿಯೋ ಮತ್ತು ಅಪ್ಲೋಡ್ ಮಲ್ತೊಂದು ಇಚ್ಚಾರ ಬಂದು. ಸೊ ಖಂಡಿತ ಏನು ಅಪ್ಲೋಡ್ ಮಲ್ಪೆ ಮೊಬೈಲ್ ಅಂತೆ ಇಜ್ಜನ್ನ ಕಾರಣಗೋಸ್ಕರ ಇಂಕ್ಲು ಅಂತೆ ಲಾಗ್ಸ್ ಮಲ್ಪರೆ ಒಂಥರ ಮೂಡ್ ಬರ್ಪುಜಿ ಯಾಪಂಡ ಕ್ಯಾಮರಾ ಆತು ಕ್ಲಾರಿಟಿ ಇಪ್ಪನ್ನಾಗ. ಸೊ ಇಂಕ್ಲು ಒಂಥರ ಬೇಜಾರಪ್ಪನ ಲಾಗ್ಸ್ ಮತ್ತು ಮಲ್ಪರೆ. ಸೊ ಆಯ್ನತ್ತು ಈ ಮೊಬೈಲ್ದು ಏನು ಮಲ್ಪುವೆ ಲಾಗ್. ಸೊ ಅಂಚಾದು ಕಾಂಡದ ಕ್ಲಿಪ್ಪಿಂಗ್ಸ್ ಒಂಚೆ ಉಂಡು ಅವಿನ ಪೂರ ಈ ವ್ಲಾಗ್ ಅಟ್ಯಾಚ್ ಮಲ್ಪುವೆ. ಸೊ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ನಮ್ಮ ಟ್ರಿಪ್ ಮತ್ತು ಮುಗಿದು ಬತ್ತಾಯಿ ಬೊಕ್ಕ ದಾದಾನ ವೆದರ್ ಮತ್ತು ವರನೆ ಚೇಂಜ್ ಅಂಡತ ಅಂಚಾದು ಜ್ವರ ಬತ್ತನದ ಅನ್ನ ಬೊಕ್ಕ ಮುರುಡೇಶ್ವರ ಪೋದು ಬತ್ತಿ ಬೊಕ್ಕ ನಮ್ಮ ರೆಸ್ಟ್ ಮಲ್ತೋಡ ಆತು ಮೇರು ಕೂಡ ಗೊಬ್ಬರಿಗೆ ಹಿಕ್ಕನೆಕ್ ಬಂದು ಪಿದೈ ಪೋಯರು. ಅಂಚಾದು ನಮ್ಮ ಟ್ರೈನ್ ವಾಪಸ್ ಬಂದಾಗ ಬುಕ್ ಮಲ್ದಿನಲ್ಲ AC ಬುಕ್ ಮಲ್ದಿನಿ ಅಂಚಾದು ಮೇರೆಗೊಂತೆ AC ಪಂಡ ಒಂತೆ ದೂರ ಆಪುಜಿ ಅಂಚಾದು ಜ್ವರ ಬತ್ಲೆಕ್ಕ ಆತಂಡು. ನೆಕ್ಸ್ಟ್ ಮೇಕೈ ಪೂರ ಬೇನೆತ್ತನ್ಗೆ ಅಂಚ ಕಾಂಡೆ ಲಕ್ಕದು ಒಂಜಿ ದೃಷ್ಟಿ ತೆಪ್ಪುಗ ಪಂದಾಂಡು ಅಂಚದು ದೃಷ್ಟಿ ತೆಪ್ಪುಗ ಪಂದು ಲೆಸ ಪತ್ತಿನರಿನ ಕಾಂಡೆ ಮಾರ್ನಿಂಗ್ ಲಕ್ಕರಕೇನೊಂದಿತ್ತಿಜೇರು ಅಂಚನೆ ನೈಟ್ ಪೂರದ ಅದನ್ನ ಒಂಥರ ಪೋಡಿಗೆ ಹಪ್ಪುಂಡು ಪೂರ ಪನ್ನೊಂದಿತ್ತೇರು. ಅದಕ್ಕೋಸ್ಕರ ಇತ್ತ ಪಿತೃಪಕ್ಷತ ಮಾಳದ ಟೈಮ್ ದಾದಂಡಲ ಸೋಂಕು ಮೀನಿ ತಾಗದಿತ್ತಂಡ ಗೊತ್ತಾಪುಂಡದ ಪಂದು ಕಾಂಡೆನೆ ಮಾರ್ನಿಂಗ್ ಮಾಮಿ ಮಲ್ತಿತ್ತೇರು. ಅಂಚದು ಮಾರ್ನಿಂಗ್ ಜೆತ್ತದು ಕೂಡ ಲಕ್ಕಿ ಇರ್ಬೊಕ್ಕ. ಅಪ್ಪೋ ರಡ್ಡರೆ ಗಂಟೆ ನಸ್ ಮಲ್ಪಿ ಅಪ್ಪೋ ಮುಳೇ ದಕ್ಕದಿತ್ತು ಅಪ್ಪೋ ಹೂ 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 ಊಟ ಇಜ್ಜಿ ನಾನು ಕಾಪುಜನ್ ಒಂಜಿ ಗಂಟೆ ಬುಕ್ಕ ಪಣ್ಣೊಂದುಲ್ಲ ವನಸ್ ಮಲ್ಪ ಗಂದು ಮಾತ್ರ ಗೀತ ನೋಡತ್ತಾ 3 ಗಂಟೆ ಅಂಡು ಮಾರ್ನಿಂಗ್ ಜ್ವರ ಜೋರಿತ್ತನ್ ಮೇರೆಗ್ ಕೊದ್ಯೊಂದಿತ್ತಂಡು ಮಾಮೂಲಿ ಜ್ವರ ಅತ್ತು ಯಾನ್ ಅಂಚಿತ್ನ ಜ್ವರ ಎರೆಗ್ಲ ತೂತುಜಿ ಅಂಚಲ ಜ್ವರ ಬೆಚ್ಚ ನೀರು ಕೊದ್ದಿನ ನೀರು ಕೈಪಾಡ್ಲೆಕ್ಕ ಉಂಡು ಆರ್ನ ಮೀ ಪೂರ ಅಂಚಾದು ಅರೆನ್ ಲಕ್ಕದು ಮಾರ್ನಿಂಗ್ಲ ಸಮ ತಿಂಡಿ ತಿಂದಿತ್ತಿಜೇರು. ಒಂತೆ ನೈಸ್ ಮಲ್ಪದು ಪೂರ ತಿಂಡಿ ತಿನ್ಪವುನು ಅಂಚನೆ ಕಾಂಡಲ ತಿಂಡಿ ತಿನ್ರೆ ಮನಸ್ಸಿಜ್ಜೆ ಬಂದಾಲ ತಿಂತಿಜೇರು. ಅಂಚಾದು ಒಂಜಿ ಗಂಟೆ ರಡ್ಡರೆ ಗಂಟೆ 3 ಗಂಟೆ ಅಂಡಲ ಲಕ್ಕುಜೇರು ನಿದ್ರೆ ಬರ್ಪುಂಡು ಮಾತ್ರೆದ ಪವರ್ಡ್ ಅಂಚನೆ ಮರ್ದಗ್ಲ ಪೋದು ಬತ್ತದ ಸಾಕಂಡು ಪಂದು ಜೇಯ್ದಿನಾರು 3 ಗಂಟೆ ಅಂಡ ಲಕ್ಕದಿಜೇರು. ಅಂಚಾದು ಲಕ್ಕ ಹೊಂದಿತ್ತೆ ಟೈಮ್ಗೆ ಒನಸಾವಡು ಅಂಚನೆ ಮಾತ್ರೆಗೆ ತೊಂಡ ಬೊಕ್ಕ ಜೆಪ್ಪೊಲ್ಯತ ಪಂದು ಲಕ್ಕದು ಒನಸ್ಕೊರ ಹೊಂದಿತ್ತೆ ಬೊಕ್ಕ ಆರೆ ವನಸ್ ಮಲ್ಪ ಪಂಡೇರು ಅಂಚಾದು ಆರೆಗೆ ಕೊರಿಯೆ ಕೆಲವು ಜನಕ್ಕೆ ದಾದ ಪಂಡ ಕೆಲವರು ಯಾನು ವನಸ್ ಮಲ್ಪಂಡ ಉನ್ಪೇರು ಅಂಡ ಕೆಲವರು ಆರೆಗೆ ಉನ್ನೋಡೊಂದು ಆಪುಣ್ಗೆ ಇಜ್ಜಿನ ಅವು ಮೀಕ್ ಪತ್ತುಜಿ ಪನ್ಪೇರತ ಅಂಚ ಆರೆ ಉನ್ಪೆ ಪಂಡೇರು ಅಂಚಾದ ಆರೆಗೆ ಕೊರಿಯ ತಿನ್ನೊಂದಿತ್ತೇರು. ಶೀತದ ಬೋಡ ಉಳ್ಕೊರೋಡ ಕೆಮ್ಮದ ಪೂರ ಒಂದು ಮಧ್ಯಾಹ್ನ ಗೆತ್ತೊಂಡ್ರಿ ಇಜ್ಜಿ ನಾನು ಏಟ ಪಾಡ್ದೇರು 0 ಮಧ್ಯಾಹ್ನ ಗೆತ್ತೊಂಡ್ರಿ ಇಜ್ಜಿ ರಾತ್ರಿ ಎಲ್ಲ ಕಾಂಡೆಲ್ಲ ಮಾತ್ರ ಉಂದುಲ್ಲ ಶೀತತ್ತಲ್ಲ ಮಾತ್ರ ಎಲ್ಲ ಕಾಂಡೆಲ್ಲ ರಾತ್ರಿ ಮಾತ್ರ
ಜ್ವರ ತೆಗೆತಮ್ಮ ನಂಜಿ ಯಾಕಂದ್ರೆ ತೊಂದರೆ ಜ್ವರದ ಯಾವ ಒಂದು ಗೆತ್ತೊಂಡು రెండు ಮೂಜು ಟೈಮ್ ಕಾಣ ಬಯ್ಯ ಮಧ್ಯ ಮಧ್ಯಾಹ್ನ ಇತ್ತೆ ಮಧ್ಯಾಹ್ನ ತೊಂದಿದ್ದ ಓಲವು ಕಾಂಡದವು 2 ಗಂಟೆ ರಾತ್ರಿ ಬರ್ಚ చెప్పులే లాక్తో ಒಂದಿಲ್ಲೇರನ್ನ ವಾಯ್ ಬೊಕ್ಕ ಯಾನ್ ಬೇಕ್ರಿಡ್ ಕನದಿತ್ತೆ ಮೇರಿಗ್ ಪಂದ್ ರಸ್ಕ್ ಅವಿನ ಅಂಡಲ ತಿನ್ನಡ್ ಬಂಜಿ ಗಂಡ ತಿನ್ಪುಜೆರತ ಬೇಕ್ರಿದ ಅಂಡಲ ಒಂತೆ ಎಡ್ಡೆ ಇಪ್ಪುಂಡು ರಸ್ಕ್ ಮಾತ ಅಂಚೆ ಅದು ಕಷಾಯಲ ರಸ್ಕ್ಲ ಕೊರಿಯ ಬಯ್ಯದ ಪೊರ್ತುಗು ಲಕ್ಕದ್ ಬಯ್ಯಗ್ಲ ಲಕ್ಕರಕ್ ಇನ್ನೊಂದು ಇಚ್ಚಿಜೇರು ಅಂಡ ಬೊಕ್ಕ ಲಕ್ಕದ್ ಕೊರಿಯೆಯಾನ್ ರಸ್ಕ್ ಬೊಕ್ಕ ಕಷಾಯನ್ ಚಾ ಮಾತ ಬೊಡ್ಚಿತ್ತೆ ಹುಷಾರಿಂದ್ ಪನ್ನ ಟೈಮ್ ಮಡು ಪೇರು ಅವನ್ ಮಾತ ಕೊರ್ರಬಲ್ಲಿ ಐಕ್ ಕಷಾಯ ಮಲ್ತೆ ಅವನಂಡಲ ಪರಡು ಅಂತ ಬಂದ್ ನೆಕ್ಸ್ಟ್ ಈ ಎರೆಗ್ ಹುಷಾರಿಜ್ಜಿಂಡಲ ಮಲ್ಲೆಜ್ಜಿ ಇಲ್ಲಡ್ ಒಂಜಿ ಏರಂಡಲ ಒಂಜಿ ನಮಕ್ ಬೋಡಾಯಿನಕುಲು ಮೋಕೆದಕುಲು ಇತ್ತಂಡ ಅಕ್ಲೆಗ್ ಹುಷಾರಿಜ್ಜಿಂಡ ಇಂಕ್ ಆಪುನೆ ಇಜ್ಜಿ ಆ್ಯಕ್ಚುಲಿ ಇಂಕ್ ಎನ್ನ ಅಮ್ಮ ಬೊಕ್ಕ ಎನ್ನ ಹಸ್ಬೆಂಡ್ ಮೇನ್ ಇಂಪಾರ್ಟೆಂಟ್ ಲೈಫ್ಡ್ ಅಕ್ಲೆ 2 ಜನಕ್ ಈನ ಅಂಡಲ ಇಂಕ್ ಮನಸ್ಸು ತಡೆಯೋಜಿ ಅಂಚ ಎನ್ನ ಬರಿಟ್ ಇಪ್ಪುನ ಎತ್ತ ಎನ್ನ ಹಸ್ಬೆಂಡ್ ಅರೆಗ್ ಈನ ಹುಷಾರಿಜ್ಜಿಂದಂಡಲ ಎಂಕಂದ ಅತ್ತ ಮಾತೆರೆಗ್ಲ ಆತೆ ಇಲ್ಲಡ ಒಂಜಿ ಹಸ್ಬೆಂಡ್ ಅಂಚನೆ ಕೆಲವು ಜೋಕುಲು ಇಪ್ಪುನಕ್ಲೆಗ್ ಜೋಕ್ಲೆಗ್ ಈನಂಡಲ ಹುಷಾರಿಜ್ಜಿಂಡ ಆಪುಜಿ ಅಂಚ ಇಪ್ಪುಂಡತ ಸೊ ನಿಕ್ಲೆಗ್ಲ ಇಂಚನೇನ ಪಂದ್ ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮಲ್ಪುಲೆ ಐಟ್ ಎನ್ನ ಎಂಕ್ ಎನ್ನ ಹಸ್ಬೆಂಡ್ಗ್ ದಾದಂಡಲ ಹುಷಾರಿಜ್ಜಿಂಡ ಎಂಕ್ ಆಪುನೆ ಇಜ್ಜಿ ದಾಯೆಪಂಡ ಎಂಕ್ ಹುಷಾರಿಜ್ಜಿಂದಂಡಲ ಆರ್ ಜೆಪ್ಪು ಪೋಲ ಪಂದ್ ಕೇರ್ ಮಲ್ಪೆರ್ ಬಟ್ ನಮ ಅಂಚಾತ್ ಅಕ್ಲೆಗ್ ಪ್ರತಿ ಒಂಜಿಲ ಮಲ್ಪುವ ಲಕ್ಕದ್ ತಿಂಡಿ ತಿನ್ಪುನಾಡ್ ತಿಂಡಿ ಕೊರ್ಪುನಾಡ್ ಪೂರಲ ಮಲ್ಪುವ ಐ ಆಮ್ ಸೋ ಸಾರಿ ಓಕೆ ಕೊಂದೆ ಬಂಗಳಿ ಬುಕ್ಕು ತುಂಡು ಪತಾಪ್ಪವೇ ಹೋ ನಿದ್ದೆ ಬತ್ತಿತ್ತುಂಡೆ ಅಂದೆ ಯಾವ ನಾ ಭಾಷೆ ಹೆಂಗೆ ಅರ್ಥ ಆಗ್ತಿ ಏನು ಸೊನೊಯ್ಯಿ ಒಂಜೆರಡು ಪಾತೀರು ನೀಕ್ ಬಾಯಿ ಬರ್ಪಿ ಅಸಲೇ ಚೋಕ್ ಪಾತಿರ್ಬಲ್ ರೂಬಿ ಅಂಡ ಆತ ರೂಬಿಯೇ ಅಲ್ಲಿ ಈನ ಪಾತ್ರಂಡ ರಿಟರ್ನ್ ಪಾತಿರ್ಬಲ್ ರೂಬಿಯೇ ಪಾತಿರ್ಮಾ ಗುಡ್ಡಗಲ್ಲ ಕುಚಿ ಮುಲ್ ಕುಚಿ ಅವಳ ಎನ್ನ ಹಸ್ಬೆಂಡ್ ಹುಷಾರಿಜ್ಜಿಂಡ ಇಂಕ ಆಪುನೆ ಇಜ್ಜಿದ ಪಂಡ ಆರೆಗ್ ಜ್ವರ ಬತ್ತನ ಒಂಜಿ ಮೂಜಿ 4 ದಿನಂಡಲ ಜ್ವರ ಅಂತೂ ಉಂತುಜಿ ಐಕೋಸ್ಕರ ಇಂಕ ಒಂಜಿ ಪೋಡಿಗೆ ಜ್ವರ ಬತ್ತಂಡ ಕುದ್ಯುಂಡತ ಮೀ ಪೂರ ಕುದ್ಯುಂಡು ಬೊಕ್ಕ ಆರ್ನೊಟ್ಟಿಗೆ ಇಪ್ಪುನ ಯಾನ್ ಎಂಕಲ ಫೀವರ್ ವೈರಲ್ ಫೀವರ್ ಆಪುಂಡು ಅಂಚಾದ್ ಒಂಜಿ ಪೋಡಿಗೆ ಎತ್ತಂಡು ಬಟ್ ಎಂಕಲ ಇತ್ತೆ ದೊಂಡೆ ಬೇನೆ ಜ್ವರ ಮತ್ತ ಕುಡರ ಸ್ಟಾರ್ಟ್ ಆವೊಂದುಂಡು ಮಂಡೆ ಶಿರ್ತ ಪೂರ ಐಡ್ ಬೊಕ್ಕ ಯಾನ್ ಪೋದು ಮೀದ್ ಬತ್ತದು ಫ್ರೆಶ್ ಅಪ್ ಆದ್ ಆರು ಕೂಡ ಜೆತ್ತಿತ್ತೇರು ಐಡ್ ಬೊಕ್ಕ ಯಾನ್ ರಾಮಸೂತ್ರ ಬರೆಯರುಂಡತ ಅವೇನೊಂಜಿ ಬರೆದು ಬುಡ್ಕ ನೆಕ್ಸ್ಟ್ ಆರು ಲೆತ್ತೊಂದಿತ್ತೇರು ಪಂಡಾರೆಗ್ ಈನನ ಒಂಥರ ಪೋಡಿಗೆ ಆಪುಂಡ್ಗೆ ಈನ ಪೋಡಿಗೆ ಅಂದ್ ಇಂಕ್ ಪನ್ಪುಜೆರ್ ದಾದನ ಒಂಥರ ಪೋಡಿಗೆ ಆಪುಂಡು ಬಲ ಇಂಕ್ ಎನ್ನೊಟ್ಟಿಗೆ ಇಪ್ಪುಲ ಅಂಚ ಪೂರ ಪನ್ಪೆರ್ ಅಂಚಾದ್ ಅರ್ನೊಟ್ಟಿಗೆ ಇತ್ತೊಂದಿತ್ತೆ ನೆಕ್ಸ್ಟ್ ಇತ್ತೆ ಮೀದ್ ಬತ್ತದ ಯಾನ್ ರಾಮಸೂತ್ರ ಒಂಜಿ ಬರೆದು ಐಡ್ ಬೊಕ್ಕ ಪೋದು ಅರಿನೊಂಜಿ ಜೆಪ್ಡಾಗ ಪಂದ್ ಇತ್ತೆ ನೆಕ್ಸ್ಟ್ ಕಿನ್ನೆ ಬಾಲೆನ ಅಂದ್ ಕೆಲವು ಜನ ಇನ್ನೊಂದು ಇಪ್ಪುವಾರ್ ಬಟ್ ಇಂಕ್ ಎನ್ನ ಹಸ್ಬೆಂಡ್ ಕಿನ್ನೆ ಬಾಲೆದ ಲೆಕ್ಕನೆ ಕೆಲವು ಜನ ಇಂಕ್ಲಿಗ್ ಕ್ವಶನ್ ಮಲ್ಪುವಾರತ ನನ್ಲದಾನೆ ನಿಕ್ಲಿಗ್ ಪ್ಲ್ಯಾನಿಂಗ್ ಇಜ್ಜ ಫ್ಯಾಮಿಲಿ ಪ್ಲ್ಯಾನಿಂಗ್ ಇಜ್ಜ ಪಂದ್ ಕೆಲವು ಜನ ಕೇನ್ವರ್ ಬಟ್ ಎನ್ನ ಹಸ್ಬೆಂಡ್ ಇಂಕ್ ಬಾಲೆದ ಲೆಕ್ಕ ಅಂಚ ಅದು ಆರೇ ಒಂಥರ ಬಾಲೆದ ಲೆಕ್ಕ ಮಲ್ಪುನಗ ಇಂಕ್ ಅವು ಈತ್ ಬೇಗ ಅಂಚನೆ ಫ್ಯಾಮಿಲಿ ಪ್ಲ್ಯಾನಿಂಗ್ ಪೂರ ಮಲ್ಪರೆ ಇಂಕ್ ಮನಸ್ಸಾಪುಜಿ ಯಾನಂಡಲ ಒಂಚೂರು ಮೆಚೂರತಿ ಅಂತ ತಿಂಕ್ ಮಲ್ಪುವೆ ಬಟ್ ಆರ್ನ ಮೈಂಡ್ ಸೆಟ್ ಪೂರ ಇತ್ತೆಲ ಒಂಚೂರು ಬಾಲೆದ ಲೆಕ್ಕನೆ ಉಲ್ಲೇರ್ ಅಂಚಾದ್ ಎಂಕ್ ಕೆಲವರ ತೂನಗ ಗೊತ್ತಾಪುಂಡು ಕೆಲವು ಬಿಹೇವಿಯರ್ ಮಾತ ಈತ್ ಬೇಗ ಡಿಸೈಡ್ ಮಲ್ತದ್ ದಾಲ ಯೂಸ್ ಇಜ್ಜಿ ಐಕೋಸ್ಕರ ಯಾನ್ ಒಂತೆ ಫ್ಯಾಮಿಲಿ ಪ್ಲ್ಯಾನಿಂಗ್ ಲೇಟ್ ಮಲ್ಪುನು ಪಂದ್ ಡಿಸೈಡ್ ಆತೀನಿ ಬೊಕ್ಕ ಇಂಕ್ ತೂನಗ ಪೂರ ಜೋಕುಲ್ ಲೆಕ್ಕನೆ ತೋಜುವೆರ್ ಅಂಚನೆ ಜೋಕುಲ್ ಲೆಕ್ಕನೆ ಇಪ್ಪುನ್ಲ ಮಲ್ಪುನ್ಲ ಆತೆ ಐಕೋಸ್ಕರ ಕೆಲವೊಂಜಿ ಜವಾಬ್ದಾರಿ ಅರೆಗ್ಲ ಉಂಡು ಬೇಲೆ ಮಲ್ಪುನ ಇಲ್ಲಡ ಐಟಮ್ಸ್ ಪೂರ ಕನ್ನದ ಪಾಡ್ನ
ಆ ವಿಷಯಡ್ ಪೂರ ಮೆಚೂರದೇ ಥಿಂಕ್ ಮಲ್ಪುವೆರ್. ಬಟ್ ಕೆಲವೊಂಜಿ ವಿಚಾರಗ್ ಅರಿಗ್ ನಲ್ಲ ಜೋಕುಲೆಕ್ಕಲ ಮೆಂಟಾಲಿಟಿ ನನ್ನಲ ಉಂಡು. ದಾಯೆ ಪಂಡ ಈ 23-22 ಇಯರ್ಸ್ಗ್ ಫ್ರೆಂಡ್ಸ್‌ನೊಟ್ಟುಗ್ ಎಂಜಾಯ್ ಮಲ್ಪುನು, ಟ್ರಿಪ್ ಎಂಜಾಯ್ ಮಲ್ಪುನು, ಅಂಚನೆ ಜಾಲಿ ಮಲ್ಪುನ ಈ ಏಜ್‌ಡೆ ಇಪ್ಪುವೆರ್ ಆಣುಲ್ ಪೂರ ಬೈಕ್ ರೈಡಿಂಗ್ ಮಲ್ಪುನು ಇಂಚ ಪೂರ ಇಪ್ಪುನಗ ಬಾಯ್ಸ್‌ಗ್ ಈ ಮದ್ಮೆದ್ ಜವಾಬ್ದಾರಿ ಗೆತ್ತೊನ್ನ ಬಾರಿ ಬಂಗ ಆಪುಂಡು. ಅವ್ಲ ಅಕ್ಲೆಗ್ 25-26 ಇಯರ್ಸ್ ಆವೊಡು ಐಟ್ ಬೊಕ್ಕ ಒಂಜಿ ರೇಂಜ್‌ಗ್ ಅಕ್ಲೆಗ್ ಮೈಂಡ್‌ಗ್ ಥಿಂಕಿಂಗ್ ಬರ್ಪುಂಡು. ಬಟ್ ಎಂಕ್ ಈ ನನಗೆ ಗೊತ್ತಿಜ್ಜಿ ಯಾನ್ಲ ಅಂಚ ಥಿಂಕ್ ಮಲ್ಪೊಲಿ ಜಾಲಿ ಮಲ್ತುದು ಎಂಜಾಯ್ ಮಲ್ಪುಗ ಎಂಕ್ ನನ್ನಲ ಏಜ್ ಉಂಡು 23 ಇಯರ್ಸ್ ಆತೆ ಯಾನ್ ಪಂದ್ ಯಾನ್ ಎಪ್ಪುಕ್ಲ ಥಿಂಕ್ ಮಲ್ಪರ ಯಾನ್ ಪೋಪುಜಿ. ಎಂಕ್ ಥಿಂಕ್ ಮಲ್ಪೊಲಿ ಆಂಡ್ ಯಾನ್ ಥಿಂಕ್ ಮಲ್ಪರ ಪೋಪುಜಿ. ದಾಯೆ ಪಂಡ ಎಂಕ್ ದುಂಬುದ ಫ್ಯೂಚರ್ ಉಂಡು. ಇತ್ತೆದ ಮಾತ್ರ ಯಾನ್ ಫ್ಯೂಚರ್ ತೂವೊಂದು ಗೊಬ್ಬೊಂದು ಜೋಕುಲೆಕ್ಕ ಮಲ್ತೊಂದು ಕುಲ್ಲುಂಡ. ನೆಕ್ಸ್ಟ್ ದುಂಬುದ ಫ್ಯೂಚರ್ ಎಂಕ್ ಎಡ್ಡೆಡ್ ಇಪ್ಪರೆ ಸಾಧ್ಯ ಇಜ್ಜಿ. ಆರಂತೂ ಕೆಲವರಾರಿಗ್ ಮೈಂಡ್ ಸೆಟ್‌ಗ್ ಅವು ಬರ್ಪುಜಿ. ಐಕೋಸ್ಕರ ಯಾನಂತೂ ಥಿಂಕ್ ಮಲ್ತೊಂದು ಪೋಪೆ. ಕೆಲವು ಮಸ್ತ್ ಜನ ಎಂಕ್ ಪನ್ಪೆರ್ ನಿನ್ನ ಹಸ್ಬೆಂಡ್ ಜೋಕುಲೆಕ್ಕ ಮನ್ಪುವೆರತ ನಲ್ಲ ಅವೇ ಮೈಂಡ್ ಸೆಟ್‌ಡ್ ಉಲ್ಲೆರತ ಪಂದ್ ಅಂದ್ ಅವು ಎಂಕಲ್ಲ ಗೊತ್ತಾಪುಂಡು. ಐಕೋಸ್ಕರ ಕೆಲವು ಜನಕ್ಕೇನುವರ್ ಫ್ಯಾಮಿಲಿ ಪ್ಲ್ಯಾನಿಂಗ್ ಇಜ್ಜ ಪಂದ್ ಐಕೋಸ್ಕರ ಯಾನ್ ಒಂಚೂರು ಹೋಲ್ಡ್‌ಡ್ ದೀತಿನಿ. ಈತ್ ಬೇಗ ಬೊಡ್ಚಿ ನಲ್ಲ ಏಜ್ ಉಂಡತ ಅಂಚ ಇಂಚ ಪಂದ್ ಆತೆ ಪೊಕ್ಕದ ಅದಲ ಇಜ್ಜಿ. ಆಂಡಲ ಕೆಲವು ಜನ ಪನ್ಪರ್ ವೆಯ್ಟ್ ಮಲ್ಪೊಡ್ಚಿ ಜಾಸ್ತಿ ನಮಕ್ ಬೋಡಾನಗ ದೇವೆರ್ ಕೊರ್ಪುಜೆರ್ ಅಂದ್ ಪನ್ಪರ್. ಅವೆಲ್ಲ ಯಾನ್ ಬಿಲೀವ್ ಮಲ್ಪುವೆ. ಬಟ್ ಜಾಸ್ತಿ ಲೇಟ್ ಮಲ್ಪರ ಪೋಪುಜಿ. ಅಗಲ ಮೈಂಡ್ ಸೆಟ್‌ಗ್ ಅಕ್ಲೆಗ್ ಬರೋಡು ಏಪ ನಮಕ್ ಜೋಕುಲ್ ಬೋಡು ಪಂದ್ ಅವು ಮೈಂಡ್ ಸೆಟ್ ಅಕ್ಲೆಗ್ ಬತ್ತಂಡ ನಮ್ಮ ಅವೆನ್ ಎಕ್ಸಿಕ್ಯೂಟ್ ಮಲ್ಪರ ಸಾಧ್ಯ ಅಂಚಾದ್. ಸೊ ಯಾನ್ ಪನ್ನೀಟ್ ದಾದಾಂಡಲ ತಪ್ಪಿತ್ತಂಡ ಕ್ಷಮೆ ಯಾಚಿಸಲೆ. ದಾಯೆ ಪಂಡ ಎಂಕ್ ಎನ್ನ ಇಲ್ಲದ ಪರಿಸ್ಥಿತಿ ಅಂಚನೆ ಎನ್ನ ಹಸ್ಬೆಂಡ್‌ನ ಮೆಂಟಾಲಿಟಿ ಎಂಚ ಪೂರ ಎಂಕ್ ಗೊತ್ತುಂಡತ. ಸೊ ಅಂಚಾದ್ ಯಾನ್ ಪನ್ಪುನು ಆತೆ. ಸೊ ಅಂಚಾದ್ ಅರೆಗ್ ಒಂಚೂರು ಬೆಚ್ಚ ಬೆಚ್ಚ ಕೊದ್ಯೊಂದಿತ್ತುಂಡು ರಾತ್ರಿ ನೈಟ್ ಪನ್ನಗ ಬೆಚ್ಚ ಬೆಚ್ಚ ಕೊದ್ಯುಂಡು ಮೀ ಪೂರ. ಅಂಚಾದ್ ಅರೆಗ್ ಒಂಚೂರು ಚಪ್ಪೆ ನೀರುಡ್ ಮೀ ಪೂರ ಕೂಡ ದೆಕ್ಕಿಯೆ ಒಚ್ಚಿಯೆ. ಅಂಚಾದ್ ಈ ವ್ಲಾಗ್ ಯಾನ್ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ಖಾಲಿ ಹುಷಾರಿಪ್ಪಂದನೆ ಲಾಗ್ ಮಲ್ತುದು ಬೇಜಾರ್ ಮಲ್ತೆನ ಅಂದ್ ಪಂದ್ ಕಮೆಂಟ್ ಮಲ್ಪುಲೆ. ಸೊ ಯಾನ್ ಡೈಲಿ ಲಾಗ್ಸ್ ಮಲ್ಪುನ ಕಾರಣಗೋಸ್ಕರ ದಾದ ಇತ್ತೆಂಡಲ ನಿಕಲ್ನೊಟ್ಟುಗ್ ಶೇರ್ ಮಲ್ಪೊಡು ಸುಖ ಇಪ್ಪಡ್ ದುಃಖ ಇಪ್ಪಡ್. ಅಂಚಾದ್ ಯಾನ್ ಇನಿ ಹುಷಾರಿಪ್ಪಂದ ಲಾಗೆ ಫುಲ್ ಅಪ್ಲೋಡ್ ಆಯ್ಲೆಕ್ಕ ಹಂಡ್ ಇರೆಗಂಡಲ ನೆಟ್ ಬೇಜಾರ್ ಇತ್ತಂಡ ಕಮೆಂಟ್ ಬಾಕ್ಸ್‌ಡ್ ಕಮೆಂಟ್ ಮಲ್ಪುಲೆ. ನೆಕ್ಸ್ಟ್ ಟೈಮ್ ಎಂಚಿತ್ನ ಲಾಗ್ಸ್ ಯಾನ್ ಮಲ್ಪರ ಪೋಪುಜಿ. ಈ ವ್ಲಾಗಿನ್ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವ. ಅಂಟಿಲ್ ದೆನ್ ಟೇಕ್ ಕೇರ್. ಬೈ ಬಾಯ್. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.